ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/4/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಇಡೀ ಪ್ರಪಂಚದ ಆಹಾಕಾರನು ಜಪಟದ ಜಯ ಜಯಕಾರವಾದ ಮಲ್ಪೆರೆ ಬಾಬಾ ಬೈದರು. ಪರತ್ ಪ್ರಪಂಚಡು ಆಹಾಕಾರ ಉಂಡು, ಹೊಸ ಪ್ರಪಂಚಡು ಜಯ ಜಯಕಾರ ಉಪ್ಪುಂಡು. ಪ್ರಶ್ನೆ: ವಾ ಐಶ್ವರ್ಯ ನಿಯಮರ್ದು ಬಡವೆರೆ ಬಾಬನ ಪೂರ್ಣ ಆಸ್ತಿನ ದೆತೊನುವೆರು? ಸಾಹುಕಾರರು ದೆತೊಂಡ್ರೆ ಆಪುಜಿ. ಉತ್ತರ: ಈಶ್ವರಿಯ ನಿಯಮವಾದುಂಡು ಪೂರ್ಣ ಭಿಕಾರಿಯಾದ ಎಂಚಿನ ಮಾತ ಉಂಡೋ ಐನು ಮರತೊಂದು ಪೋಲೆ. ಬಡ ಜೋಕ್ಲೆ ಸಹಜವಾದ ಮರಪೇರು. ಸಾಹುಕಾರೆರ್ ಏರ್ ಅಕ್ಲೆನ್ ಸ್ವರ್ಗದ ಉಲ್ಲ ಪಂದ್ ತೆರಿವೆರ್. ಅಕ್ಲೆನ ಬುದ್ಧಿರ್ದ್ ಎಂಚಿನಲ ಮರಪುಜಿ. ಆಯ್ನಿರ್ದವರ ಏರೆಗ್ ಕಾಸು, ಅಧಿಕಾರ, ಮಿತ್ರ ಸಂಬಂಧಿಲೆನ ನೆನಪು ಉಪ್ಪುಂಡೋ ಅಕುಲು ಸತ್ಯಯೋಗಿಯಾದ್ ಪೆರೆ ಸಾಧ್ಯನೇ ಇಜ್ಜಿ. ಅಕ್ಲೆಗ್ ಸ್ವರ್ಗಡು ಶ್ರೇಷ್ಠ ಪದವಿಲ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಓಂ ಶಾಂತಿ. ಮಧುರಾತಿ ಮಧುರ ನಿಶ್ಚಯ ಬುದ್ಧಿ ಜೋಕುಲು ಮಸ್ತ್ ಎಡ್ಡೆ ತೆರಿಯೊಂದೆರ್. ಬಾಬಾ ಇಡೀ ಪ್ರಪಂಚದ ಲಡಾಯಿನ್ ದೂರ ಮಲ್ಪೆರೆ ಬೈದೆರ್ ಪನ್ಪುನವು ನಿಕ್ಲೆಗ್ ಪಕ್ಕಾ ನಿಶ್ಚಯ ಉಂಡು. ಈ ಬ್ರಹ್ಮಡ ಪಂಡ ಬ್ರಹ್ಮನ ಶರೀರೊಡು ಬಾಬಾ ಬೈದೆರ್. ಅರ್ನ ಪುದರ್ ಶಿವ ಆದುಂಡು ಪಂದ್ ಏರ್ ಚತುರ ಬುದ್ಧಿವಂತ ಜೋಕುಲುಲ್ಲೆರ್ ಅಕ್ಲೆಗ್ ಗೊತ್ತುಂಡು. ದಾಯೆಗ್ ಬೈದೆರ್? ಅಹಂಕಾರನು ನಾಶ ಮಲ್ತುದು ಜಯಕಾರನು ಮಲ್ಪೆರೆ ಬೈದೆರ್. ಮೃತ್ಯು ಲೋಕರ್ದು ಏತೊಂಜಿ ಲಡಾಯಿ ಇಂಚಿನವುಲುಪ್ಪುಂಡು. ಮಾತೆರ್ಲ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತುದು ಪೋಡಾಪುಂಡು. ಅಮರ ಲೋಕಡು ಈ ಲಡಾಯಿ ಕಲಹದ ಪಾತೆರನೇ ಉಪ್ಪುಜಿ. ಮುಲ್ಪ ಏತೊಂಜಿ ಅಹಂಕಾರ ಉಂಡು, ಏತೊಂಜಿ ನ್ಯಾಯಾಲಯ ನ್ಯಾಯಾಧೀಶರುಲ್ಲೆರ್. ಪೆಟ್ಟು ಲಡಾಯಿ ಉಂಡು, ವಿದೇಶೋಡ್ಲ ತುಲೆ ಅಹಂಕಾರ ಉಂಡು. ಇಡೀ ಪ್ರಪಂಚಡು ಮಸ್ತ್ ಏರುಪೇರುಂಡು. ಇಂದೆಕ್ ಪರತ್ ತಮೋ ಪ್ರಧಾನ ಪ್ರಪಂಚ ಪಂದ್ ಪನೊಡಾಪುಂಡು. ಕೊಳಕೆ ಕೊಳಕಾದುಂಡು, ಕಾಡೆ ಕಾಡಾದುಂಡು. ಬೇಹದ್ದುದ ಬಾಬಾ ಇಂದು ಮಾತೆಲ್ಲ ದೂರ ಮಲ್ಪೆರೆ ಬೈದೆರ್. ಇತ್ತೆ ಜೋಕುಲು ಮಸ್ತ್ ಚತುರ ಬುದ್ಧಿವಂತರಾದ್ ಪೋಡಾಪುಂಡು. ಒಂಜಿ ವೇಳೆ ಜೋಕ್ಲೆಡ್ಲ ಸಹ ಪೆಟ್ಟು ಲಡಾಯಿ ಆವೊಂದಿತ್ತುಂಡ ಬಾಬಾಗ್ ಎಂಚ ಸಹಯೋಗಿ ಆದುಪ್ಪೆರ್. ಬಾಬಾಗ್ ಮಸ್ತ್ ಚತುರ ಬುದ್ಧಿವಂತ ಸಹಯೋಗಿ ಜೋಕುಲು ಬೋಡು. ಅಕ್ಲೆಡ ಒವ್ವೆ ಏರುಪೇರುಲು ಉಪ್ಪೆರೆ ಬಲ್ಲಿ. ಇಂದು ಸಹ ಜೋಕ್ಲೆಗ್ ತೆರಿದುಂಡು. ದಾಯೆ ಪಂಡ ಇಂದು ಪರತ್ ಪ್ರಪಂಚವಾದುಂಡು, ಮಸ್ತ್ ಧರ್ಮಲುಂಡು. ತಮೋ ಪ್ರಧಾನ ವಿಕಾರಿ ಪ್ರಪಂಚವಾದುಂಡು. ಇಡೀ ಪ್ರಪಂಚನೇ ಪತಿತವಾದುಂಡು. ಈ ಪತಿತ ಪರತ್ ಪ್ರಪಂಚಡು ಲಡಾಯಿಯೇ ಲಡಾಯಿ ಉಂಡು. ಇಂದು ಮಾತೆಲ್ಲ ದೂರ ಮಲ್ಪೆರೆ ಅಂಚನೆ ಜಯ ಜಯಕಾರವಾದ ಮಲ್ಪೆರೆ ಬಾಬಾ ಬರ್ಪೆರ್. ಈ ಪ್ರಪಂಚಡು ಏತೊಂಜಿ ದುಃಖ ಶಾಂತಿ ಉಂಡು ಪನ್ಪುನೇನು ಪ್ರತಿಯೊರ್ಲ ತೆರಿಯೊಂದೆರ್. ಆಯ್ನಿರ್ದವರ ವಿಶ್ವಡು ಶಾಂತಿದ ಸ್ಥಾಪನೆ ಆವರೆ ಆವಡ್ ಪಂದ್ ಇಷ್ಟ ಮಲ್ಪೆರ್. ಇತ್ತೆ ಇಡೀ ವಿಶ್ವಡು ಪೂರ್ಣ ಶಾಂತಿನ ಮನುಷ್ಯರು ಸ್ಥಾಪನೆ ಮಲ್ಪೆರೆ ಎಂಚ ಸಾಧ್ಯ? ಬೇಹದ್ದುದ ಬಾಬಾನ ಕಲ್ಲು ಮುಳ್ಳುಡು ಪಾಡ್ದು ಬಿಡ್ತೇರು. ಇಂದು ಸಹ ಗೊಬ್ಬು ಆದುಂಡು. ಆಯ್ನಿರ್ದವರ ಬಾಬಾ ಜೋಕ್ಲೆಗ್ ತೆರಿಪೇರ್. ಇತ್ತೆ ಲಕ್ದ್ ಉಂತುಲೆ, ಬಾಬಾಗ್ ಸಹಯೋಗಿ ಆಲೆ. ಬಾಬಾರ್ದು ತಮ್ಮ ರಾಜ್ಯ ಭಾಗ್ಯನು ಪಡೆಯೊಡಾಪುಂಡು. ಕಡಿಮೆ ಎಂಚಿನಲ ಇಜ್ಜಿ, ಅಪಾರ ಸುಖ ಉಂಡು. ಮಧುರ ಜೋಕ್ಲೆ ನಾಟಕದ ಅನುಸಾರ ಬೇಹದ್ದುದ ಬಾಬಾನೆ ನಿಕ್ಲೆನ್ ಪದಮ ಪದಮ ಭಾಗ್ಯಶಾಲಿಯಾದ್ ಮಲ್ಪೆರೆ ಬೈದೆರ್ ಪಂದ್ ಬಾಬಾ ತೆರಿಪೇರ್. ಭಾರತಡು ಈ ಲಕ್ಷ್ಮೀ ನಾರಾಯಣರು ರಾಜ್ಯ ಮಲ್ತೊಂದುಲ್ಲೆರ್. ಭಾರತ ಸ್ವರ್ಗವಾದಿತ್ತಂಡು. ಸ್ವರ್ಗನು ವಂಡರ್ ಆಫ್ the world ಪಂಡ ವಿಶ್ವದ ಅದ್ಭುತ ಪಂದ್ ಪನೊಡಾಪುಂಡು. ತ್ರೇತಾಯುಗಕ್ಕುಲ ಈ ರೀತಿ ಪನ್ಪುಜೆರ್. ಜೋಕುಲು ಇಂಚಿನ ಸ್ವರ್ಗಡು ಬರ್ಪುನಂಚಿನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಸುರು ಸುರುಕು ಎಂಕುಲು ಸ್ವರ್ಗಡು ಬರಡು, ಲಕ್ಷ್ಮೀ ನಾರಾಯಣ ರಾವಡು ಪಂದ್ ಜೋಕುಲು ಇಷ್ಟ ಮಲ್ಪೆರ್. ಇತ್ತೆ ಈ ಪರತ್ ಪ್ರಪಂಚಡು ಮಸ್ತ್ ಹಾಕಾರ ಆಯರುಂಡು. ನೆತ್ತೆರ್ದ ಸುದೆಕುಲು ಹರಿಯರುಂಡು. ನೆತ್ತೆರ್ದ ಸುದೆಕುಲು ಬೊಕ್ಕ ನೆಯ್ತ ಸುದೆಕುಲು ಹರಿಯುಂಡು. ಇಂದೆಕ್ ಕ್ಷೀರಸಾಗರ ಪಂದ್ ಪನೊಡಾಪುಂಡು. ಮುಲ್ಪಲ ಸಹ ಮಲ್ಲ ಕೊಳನು ನಿರ್ಮಾಣ ಮಲ್ಪೆರ್. ಐಕ್ ಒಂಜಿ ದಿನ ನಿಗದಿ ಮಲ್ತೊಂದು ಬತ್ತುದು ಐಟ್ ಪೇರ್ನ್ ಪಾಡುವೆರ್. ಐಟ್ ಮೀಪೆರ್. ಶಿವಲಿಂಗದ ಮಿತ್ತುಲ ಪೇರ್ನ್ ಪಾಡುವೆರ್. ಸತ್ಯಯುಗತ ಮಹಿಮೆಲ ಉಂಡು. ಅಲ್ಪ ಪೇರ್ ಬೊಕ್ಕ ನೆಯ್ತ ನದಿಕುಲುಂಡು ಪಂದ್ ಅತ್ತಂಡ ಸುದೆಕುಲುಂಡು ಪಂದ್. ಅಂಡ ಇಂಚಿನ ಪಾತೆರತ್. ಆಯ್ನಿರ್ದವರ ಅಲ್ಪ ಮಾತಲ ಸಂಪನ್ನವಾದುಪ್ಪುಂಡು ಪಂದ್ ಅರ್ಥ. ಪ್ರತಿ 5000 ವರ್ಷರ್ದು ಬೊಕ್ಕ ನಿಕುಲು ವಿಶ್ವದ ಮಾಲೀಕಾಪರ್. ಈ ಸಮಯಡು ನಿಕುಲು ಗುಲಾಮಾದುಲ್ಲರ್. ಕುಡ ನಿಕುಲು ರಾಜರಾಪರ್. ಇಡೀ ಪ್ರಕೃತಿ ನಿಕಲ್ನ ದಾಸಿ ಆದ್ ಬುಡುಪುಂಡು. ಅಲ್ಪ ಏಪಲ ನಿಯಮಗ್ ವಿರುದ್ಧವಾದ ಬರ್ಸ ಬರ್ಪುಜಿ. ಸುದೆಕುಲು ಉಕ್ಕೇರುಜಿ. ಒವ್ವೆ ಉಪದ್ರವ ಆಪುಜಿ. ಮುಲ್ಪ ತೂಲೆ ಏತೊಂಜಿ ಉಪದ್ರಲು ಆಪುಂಡು. ಅಲ್ಪ ಪಕ್ಕಾ ವೈಷ್ಣವ ಆದುಪ್ಪೆರ್, ವಿಕಾರಿ ವೈಷ್ಣವೆರತ್ತ್. ಏರಾಂಡಲ ಸಸ್ಯಾಹಾರಿ ಆಂಡ ಅಕ್ಲೆನ್ ವೈಷ್ಣವೆರ್ ಪಂದ್ ಪನ್ಪೆರಾಂಡ ಇಜ್ಜಿ. ವಿಕಾರರ್ದು ಪರಸ್ಪರ ಮಸ್ತ್ ದುಃಖ ಕೊರ್ಪೆರ್. ಬಾಬಾ ಏತ್ ಎಡ್ಡೆ ತೆರಿಪಾವೆರ್. ಹಳ್ಳಿದ ಬಾಲಕ ಪನ್ಪುನ ಗಾಯನಲ ಸಹ ಉಂಡು. ಕೃಷ್ಣೆ ಅಂತೂ ಹಳ್ಳಿದ ಬಾಲಕ ಆಯೆರೆ ಸಾಧ್ಯ ಇಜ್ಜಿ. ಕೃಷ್ಣೆ ವೈಕುಂಠದ ಮಾಲೀಕಾಪೆ. 84 ಜನ್ಮೊನು ಪಡೆಪೆ. ಎಂಕುಲು ಭಕ್ತಿಡ್ ಏತ್ ಮೋಸ ಪೋತ, ಕಾಸುನು ವ್ಯರ್ಥ ಮಲ್ತ ಪಂಡ್ದ್ ಇಂದೆನ್ಲ ಸಹ ಇತ್ತೆ ತೆರಿಯೊಂದೆರ್. ನಿಕ್ಲೆಗ್ ಏತೊಂಜಿ ಕಾಸುನು ಕೊರ್ತೆ, ರಾಜ್ಯ ಭಾಗ್ಯೊನು ಕೊರ್ತೆ, ಅವು ಮಾತಲ ಒಲ್ಪ ಪೋಂಡು? ಪಂದ್ ಬಾಬಾ ಕೇನುವೆರ್. ನಿಕ್ಲೆನ್ ವಿಶ್ವದ ಮಾಲೀಕಾದ್ ಮಲ್ತೆ ಕುಡ ನಿಕುಲು ದಾದ ಮಲ್ತರ್? ಬಾಬಾ ಅಂತೂ ನಾಟಕನು ತೆರಿದೆರ್. ಪೊಸ ಪ್ರಪಂಚನೇ ಪರತ್ ಪ್ರಪಂಚ ಆದುಂಡು. ಪರತ್ ಪ್ರಪಂಚ ಪೊಸ ಪ್ರಪಂಚ ಆಯೆರೆ ಉಂಡು. ಇಂದು ಚಕ್ರವಾದುಂಡು. ಎಂಚಿನ ಮಾತ ಕಳೆದು ಪೋತುಂಡೋ ಅವು ಕುಡ ಪುನರಾವರ್ತನೆ ಆಪುಂಡು. ಇಂದು ನಲ್ಲ ಒಂತೆನೆ ಸಮಯ ಉಂಡು. ಪುರುಷಾರ್ಥ ಮಲ್ತುದು ಭವಿಷ್ಯಗಾದ್ ಜಮಾ ಮಲ್ತೊನ್ಲೆ ಪಂದ್ ಬಾಬಾ ತೆರಿಪಾಯೆರ್. ಪರತ್ ಪ್ರಪಂಚ ಮಾತ ಮಣ್ಣು ಪಾಲಾಯೆರೆ ಉಂಡು. ಸಾಹುಕಾರೆರ್ ಈ ಜ್ಞಾನೊನು ಪಡೆಪುಜೆರ್. ಬಾಬಾ ಬಡವೆರ್ನ ಬಂಧುವಾದುಲ್ಲೆರ್. ಮುಲ್ಪದ ಬಡವೆರೇ ಅಲ್ಪದ ಸಾಹುಕಾರೆರಾಪೆರ್. ಸಾಹುಕಾರೆರ್ ಅಲ್ಪ ಬಡವೆರಾಪೆರ್. ಮಸ್ತ್ ಜನ ಪದಮಾಪತಿಯಾದುಲ್ಲೆರ್. ಅಕುಲು ಬರ್ಪೆರ್. ಆಂಡ ಅಕುಲು ಬಡವೆರಾದುಲ್ಲೆರ್. ಅಕುಲು ನಿಕ್ಲೆನ್ ಸ್ವರ್ಗಡು ಸ್ವರ್ಗಡು ಉಲ್ಲ ಪಂಡ್ದ್ ತೆರಿದೆರ್. ಅವು ಬುದ್ಧಿವಂತ ಬುದ್ಧಿ ಬುದ್ಧಿರ್ದ್ ಪೋಪುನನೇ ಇಜ್ಜಿ. ಮುಲ್ಪಂತೂ ಮಾತೆಲ್ಲ ಮರತ್ ಪೋದು ಕಾಲಿ ಭಿಕಾರಿ ಆಲೆ ಪಂಡ್ದ್ ಬಾಬಾ ತೆರಿಪಾಯೆರ್. ಇತ್ತೆದ ದಿನೊಕ್ಲೆಡ್ ಅಂತೂ ಕಿಲೋಗ್ರಾಮ್ ಕಿಲೋಮೀಟರ್ ಇಂಚಿನ ಎಂಚೆಂಚಿನ ಬೈದ್ಂಡ್. ವಾ ರಾಜೆ ಸಿಂಹಾಸನದ ಮಿತ್ತ್ ಕುಲ್ಲುವೆರೋ ಅಕುಲು ತಮ್ಮ ಭಾಷೆನ್ ನಡಪಾವೆರ್. ವಿದೇಶದವೆನ್ ನಕಲು ಮಲ್ಪುವೆರ್. ತಮ್ಮ ಬುದ್ಧಿ ಅಂತೂ ಇಜ್ಜಿ. ಮಾತಲ ತಮೋ ಪ್ರಧಾನವಾದುಂಡು. ಅಮೇರಿಕ ಇಂಚಿನೆತ್ತ ದೇಶಡ್ ವಿನಾಶದ ಸಾಮಗ್ರಿಲು ಉಂಡು. ಏತೊಂಜಿ ಕಾಸ್ ಡ್ ಉಪಯೋಗ ಮಲ್ಪುವೆರ್. ವಿಮಾನೊರ್ದು ಬಾಂಬುನು ಪಾಡುವೆರ್. ಇಂದೆಕ್ ಸೂ ಬೂರ್ರೆ ಉಂಡು. ಜೋಕ್ಲೆಗ್ಲ ಗೊತ್ತುಂಡು ಬಾಬಾ ವಿನಾಶ ಬೊಕ್ಕ ಸ್ಥಾಪನೆದ ಕಾರ್ಯನ್ ಮಲ್ಪೆರೆಗಾದೆ ಬರ್ಪೆರ್. ನಿಕ್ಲೆಡ ತೆರಿಪಾದ್ ಕೊರ್ಪುನಕುಲ್ಲ ನಂಬರ್ ವಾರ್ ಉಲ್ಲೆರ್. ಮಾತೆರ್ಲ ಒಂಜೇ ರೀತಿ ನಿಶ್ಚಯ ಬುದ್ಧಿದಕುಲತ್ತ್. ಎಂಚ ಬ್ರಹ್ಮ ಬಾಬಾ ಮಲ್ತುದೆರೋ ಅಕ್ಲೆನ್ ಅನುಸರಣೆ ಮಲ್ಪೊಡು. ಪರತ್ ಪ್ರಪಂಚೊಡು ಈ ಬಿಡುಗಾಸನ್ ಎಂಚಿನ ಮಲ್ಪರ್. ಇತ್ತೆ ಇತ್ತೆ ಅಂತೂ ಕಾಕಜಿದ ನೋಟುಲು ಪಿದಯಿ ಬೈದ್ಂಡ್. ಸತ್ಯ ಯುಗೊಟು ಬಂಗಾರ್ದ ನಾಣ್ಯೊಲು ಉಪ್ಪುಂಡು. ಬಂಗಾರ್ದ ಮಹಲ್ಲು ಆಪುಂಡು ಆಂಡ ನಾಣ್ಯೊಲೆಗ್ ಅಲ್ಪ ಎಂಚಿನ ಬೆಲೆ ಉಂಡು. ಎಂಚ ಮಾತಲ ಅಲ್ಪ ಉಚಿತವಾದ್ ಉಪ್ಪುಂಡು. ಸತೋಪ್ರಧಾನ ಧರಣಿ ಅತ್ತೆ. ಇತ್ತೆ ಅಂತೂ ಪರತಾದ್ ಬುಡ್ತುಂಡು. ಸತ್ಯಯುಗಲ ಸತೋಪ್ರಧಾನ ಪೊಸ ಪ್ರಪಂಚವಾದುಂಡು. ಪೊಸ ಭೂಮಿ ಇಪ್ಪುಂಡು. ನಿಕುಲು ಸೂಕ್ಷ್ಮವತನೊಗು ಪೋಪರ್ ಪಂಡ ಶೋಭಿ ರಸ ಇಂಚಿನೆನ್ ಪರ್ಪರ್. ಆಂಡ ಅಲ್ಪ ಒವ್ವೇ ಪರ್ಂದ್ದ ವೃಕ್ಷಲಂತೂ ಇಜ್ಜಿ. ಮೂಲವತನೊಡ್ಲಾ ಇಜ್ಜಿ. ಏಪ ನಿಕುಲು ವೈಕುಂಠೊಡು ಪೋಪರ್ ಅಲ್ಪ ನಿಕ್ಲೆಗ್ ಮಾತಲ ತಿಕ್ಕುಂಡು. ಬುದ್ಧಿರ್ದ್ ಕೆಲಸ ದೆತೊನ್ಲೆ. ಸೂಕ್ಷ್ಮವತನೊಡು ವೃಕ್ಷಲು ಉಪ್ಪುಜಿ. ವೃಕ್ಷಲು ಭೂಮಿದ ಮಿತ್ತ್ ಉಪ್ಪುಂಡು ಹೊರತು ಆಕಾಶಡ್ ಅತ್ತ್. ಭಲೆ ಬ್ರಹ್ಮ ಮಹತತ್ವ ಪಂದ್ ಪುದರ್ ಉಂಡು ಆಂಡ ಅವು ಆಕಾಶವಾದುಂಡು. ಎಂಚ ಆ ನಕ್ಷತ್ರಲು ಆಕಾಶಡ್ ಉಂಡೋ ಅಂಚೆನೆ ನಿಕುಲು ಮಸ್ತ್ ಎಲ್ಯ ಎಲ್ಯ ಆತ್ಮಲು ಅಲ್ಪ ಉಪ್ಪರು. ನಕ್ಷತ್ರಲು ತೂಯೆರೆ ಮಲ್ಲ ರೂಪೊಡು ತೋಜಿದ್ ಬರ್ಪುಂಡು. ಬ್ರಹ್ಮ ತತ್ವಡ್ ಒವ್ವೇ ಮಲ್ಲ ರೂಪದ ಆತ್ಮಲು ಉಪ್ಪುಜಿ. ಇಂದೆನ್ ಬುದ್ಧಿರ್ದ್ ಕೆಲಸ ದೆತ್ತೊನೊಡಾಪುಂಡು. ವಿಚಾರ ಸಾಗರ ಮಂಥನ ಮಲ್ಪೊಡಾಪುಂಡು. ಐನೆರ್ದಾವರ ಆತ್ಮಲು ಮಿತ್ತ್ ಉಪ್ಪುವೆರ್. ಆತ್ಮ ಎಲ್ಯ ಬಿಂದು ಆದುಂಡು. ಈ ಮಾತ ಪಾತೆರೊನು ನಿಕುಲು ಧಾರಣೆ ಮಲ್ಪೊಡಾಪುಂಡು. ಅಪಗನೆ ಬೇತೆಕ್ಲೆಗ್ ಧಾರಣೆ ಮಲ್ಪೆರೆ ಸಾಧ್ಯ. ಶಿಕ್ಷಕೆರ್ ಸ್ವಯಂ ಮಾತೆನ್ಲ ತೆರಿಯೊಂದಿಪ್ಪುವೆರ್. ಐನೆರ್ದಾವರನೆ ಬೇತೆಕ್ಲೆಗ್ ಓದಾವೆರ್. ಇಜ್ಜಂದೆತ್ತುಂಡ ಅಕುಲು ಎಂಚಿನ ಶಿಕ್ಷಕೆರ್. ಆಂಡ ಮುಲ್ಪ ಶಿಕ್ಷಕೆರ್ ನಂಬರ್ ವಾರ್ ಉಲ್ಲೆರ್. ನಿಕುಲು ಜೋಕುಲು ವೈಕುಂಠೊನ್ಲ ಸಹ ತೆರಿಯೊನ್ರೆ ಸಾಧ್ಯ. ಅಂಚ ಇತ್ತುಂಡ ನಿಕುಲು ವೈಕುಂಠೊನು ತೂತಿಜರ್ ಪಂದರ್ಥ. ಮಸ್ತ್ ಜೋಕುಲು ಸಾಕ್ಷಾತ್ಕಾರೊಡು ತೂತೆರ್. ಅಲ್ಪ ಎಂಚ ಸ್ವಯಂವರ ಆಪುಂಡು, ವಾ ಭಾಷೆ ಉಪ್ಪುಂಡು ಮಾತೆನ್ಲ ತೂತೆರ್. ಅಂತ್ಯೊಡ್ಲ ನಿಕುಲು ಸಾಕ್ಷಾತ್ಕಾರೊನು ತೂತರ್ ಆಂಡ ಏರ್ ಯೋಗಯುಕ್ತ ಆದುಪ್ಪೆರೋ ಅಕುಲೇ ತೂಯೆರೆ ಸಾಧ್ಯ. ಒರಿಲಕ ಏರೆಗ್ ತಮ್ಮ ಮಿತ್ರ ಸಂಬಂಧಿ ಕಾಸ್ ಅಧಿಕಾರ ನೆನಪುಗು ಬರೊಂದುಪ್ಪುಂಡೋ ಅಕುಲು ಎಂಚಿನ ತೂಪೆರ್. ಸತ್ಯಯೋಗಿಲೇ ಅಂತ್ಯ ಮುಟ್ಟಲ ಉಪ್ಪುವೆರ್. ಅಕ್ಲೆನ್ ಬಾಬಾ ತೂದು ಖುಷಿ ಆಪೆರ್. ಪೂತ್ತನೇ ತೋಟ ಆದುಪ್ಪುಂಡು. ಮಸ್ತ್ ಜನ 10 15 ವರ್ಸೊಲಿತ್ತುದ್ ಕುಡ ಪಿದಡ್ದ್ ಪೋಪೆರ್. ಅಂಚಿನಕ್ಲೆಗ್ ಎಕ್ಕದ ಪೂಕುಲು ಪಂದ್ ಪನೊಡಾಪುಂಡು. ಮಸ್ತ್ ಎಡ್ಡೆಡ್ಡೆ ಜೋಕುಲು ಮಮ್ಮ ಬಾಬಾಗುಲ ಸಹ ಸಂದೇಶನು ದೆತೊಂದು ಬರೊಂದಿತ್ತೆರ್. ಡ್ರಿಲ್ ಮಲ್ಪಾವೊಂದಿತ್ತೆರ್. ಅಕುಲ್ಲ ಸಹ ಇನಿ ಇಜ್ಜಿ. ಇಂದೆನ್ ಜೋಕುಲು ತೆರಿಯೊಂದೆರ್ ಬೊಕ್ಕ ಬಾಬಾಗುಲ ಸಹ ಗೊತ್ತುಂಡು. ಮಾಯೆ ಮಸ್ತ್ ಶಕ್ತಿಶಾಲಿ ಆದುಂಡು. ಇಂದು ಮಾಯೆದ ಜೊತೆ ಗುಪ್ತವಾಯಿನ ಲಡಾಯಿ ಆದುಂಡು. ಗುಪ್ತ ಬಿರುಗಾಳಿ ಆದುಂಡು. ಮಾಯೆ ನಿಕಲೆಗ್ ಮಸ್ತ್ ತೊಂದರೆ ಕೊರ್ಪುಂಡು ಪಂದ್ ಬಾಬಾ ತೆರಿಪಾಯೆರ್. ಈ ಸೋಲು ಗೆಲುವುದ ನಾಟಕ ಮಲ್ತುದುಂಡು. ನಿಕಲ್ನವು ಆಯುಧರ್ದ್ ಮಲ್ಪುನ ಲಡಾಯಿ ಅತ್ತ್. ಈ ಭಾರತದ ಪ್ರಾಚೀನ ರಾಜಯೋಗವು ಪ್ರಸಿದ್ಧವಾದುಂಡು. ಈ ಯೋಗ ಬಲೊರ್ದೇ ನಿಕುಲು ವಿಶ್ವದ ಮಾಲೀಕ ಆಪರ್. ಬಾಹುಬಲೊರ್ದು ಏರ್ಲ ವಿಶ್ವದ ಮಾಲಿ ರಾಜ್ಯಭಾಗ್ಯನ್ ಪಡೆಯರೆ ಸಾಧ್ಯ ಇಜ್ಜಿ. ಗೊಬ್ಬು ಮಸ್ತ್ ವಿಚಿತ್ರವಾದುಂಡು. ಕತೆ ಉಂಡು. ರಡ್ಡ್ ಪುಚ್ಚೆಲು ಬೆಣ್ಣೆಗಾದ್ ಪೆಟ್ಟ್ ಲಡಾಯಿ ಮಲ್ತ್ಂಡ್. ಸೆಕೆಂಡ್ ಡ್ ವಿಶ್ವದ ರಾಜ್ಯಭಾಗ್ಯ ಪಂದ್ ಪನೊಡಾಪುಂಡು. ಐನ್ ಜೋಕುಲು ಸಾಕ್ಷಾತ್ಕಾರೊಡೇ ತೂತರ್. ಕೃಷ್ಣನ ಬಾಯಿಡ್ ಬೆಣ್ಣೆ ಪಂದ್ ಪನ್ಪೆರ್. ವಾಸ್ತವೊಡು ಕೃಷ್ಣನ ಬಾಯಿಡ್ ಪೊಸ ಪ್ರಪಂಚೊನು ತೂತೆರ್. ಯೋಗ ಬಲೊಡ್ದು ನಿಕುಲು ವಿಶ್ವದ ರಾಜ್ಯ ರೂಪಿ ಬೆಣ್ಣೆನ್ ಪಡೆಪರ್. ರಾಜ್ಯಗಾದ್ ಏತೊಂಜಿ ಲಡಾಯಿ ಆಪುಂಡು. ಮಸ್ತ್ ಜನ ಲಡಾಯಿರ್ದ್ ಸಮಾಪ್ತಿ ಆಪೆರ್. ಈ ಪರತ್ ಪ್ರಪಂಚ ಲೆಕ್ಕಾಚಾರ ಸಮಾಪ್ತಿ ಆಯೆರೆ ಉಂಡು. ಈ ಪ್ರಪಂಚದ ವಾ ಒಂಜಿ ವಸ್ತುಲ ಸಹ ಒರಿಯುಜಿ. ಬಾಬನ ಶ್ರೀಮತವಾದುಂಡು. ಜೋಕುಲೇ, hear no evil, see no evil. ಅಕುಲು ಕೋತಿದ ಚಿತ್ರೊನು ಮಲ್ಪುವೆರ್. ಇತ್ತೆ ಇತ್ತೆ ಮನುಷ್ಯರ್ನಲ ಮಲ್ಪುವೆರ್. ಸುರುಕು ಚೀನದ ಕಡೆರ್ದ್ ಆನೆದ ದಂತದ ವಸ್ತುಲು ಬರೊಂದಿತ್ತ್ಂಡ್. ಕುಪ್ಪಿದ ಬಳೆಕ್ಲೆನ್ ಧರಿಸವೊಂದಿತ್ತೆರ್. ಮುಲ್ಪಂತೂ ಆಭರಣೊನು ಧರಿಸಯೆರೆ ಕೆಬಿ ಮೂಂಕು ಒಟ್ಟೆ ಮಲ್ಪುವೆರ್. ಸತ್ಯಯುಗೊಟು ಮೂಂಕು ಕೆಬಿನ್ ಒಟ್ಟೆ ಮಲ್ಪುನ ಅವಶ್ಯಕತೆ ಇಪ್ಪುಜಿ. ಮುಲ್ಪಂತೂ ಮಾಯೆ ಇಂಚ ಉಂಡು. ಅವು ಮಾತೆರ್ನಲ ಕೆಬಿ ಮೂಂಕುನು ತುಂಡು ಮಲ್ಪುಂಡು. ಇತ್ತೆ ನಿಕುಲು ಜೋಕುಲು ಸ್ವಚ್ಛ ಆಪರ್. ಅಲ್ಪ ಸ್ವಾಭಾವಿಕ ಸೌಂದರ್ಯ ಉಪ್ಪುಂಡು. ಒವ್ವೇ ವಸ್ತುನ್ ಪಾಡುನ ಅವಶ್ಯಕತೆ ಇಪ್ಪುಜಿ. ಮುಲ್ಪಂತೂ ಶರೀರನೇ ತಮೋಪ್ರಧಾನ ತತ್ವರ್ದು ಆಪುನ ಕಾರಣ ರೋಗಲು ಬರ್ಪುಂಡು. ಅಲ್ಪ ಈ ಪಾತೆರೊಲು ಉಪ್ಪುಜಿ. ಇತ್ತೆ ನಿಕುಲು ಆತ್ಮಲೆಗ್ ಮಸ್ತ್ ಖುಷಿ ಆಪುಂಡು. ಬೇಹದ್ದ ಬಾಬಾ ಓದಾದ್ ನರರ್ದ್ ನಾರಾಯಣ ಅಮರಪುರಿದ ಮಾಲೀಕಾದ್ ಮಲ್ಪುವೆರ್. ಆಯಿನೆಡ್ದಾವರ ಅತೀಂದ್ರಿಯ ಸುಖೊನು ಕೇನೊಡು ಪಂದ್ ಇತ್ತ್ಂಡ ಗೋಪ ಗೋಪಿಯೆರೆನ್ ಕೇನ್ಲೆ ಪನ್ಪುನ ಗಾಯನ ಉಂಡು. ಭಕ್ತೆರ್ ಈ ಪಾತೆರೊನು ತೆರಿಯೊಂದಿಜ್ಜೆರ್. ನಿಕುಲೆಡ್ಲಾ ಖುಷಿ ಆದುಪ್ಪುನ ಬೊಕ್ಕ ಈ ಪಾತೆರೊನು ಸ್ಮರಣೆ ಮಲ್ಪುನಂಚಿನ ಜೋಕುಲು ಕೆಲವರೇ ಉಲ್ಲೆರ್. ಅಬಲೆಯೆರ್ನ ಮಿತ್ತ್ ಏತೊಂಜಿ ಅತ್ಯಾಚಾರ ಆಪುಂಡು. ವಾ ದ್ರೌಪದಿನ ಗಾಯನ ಉಂಡೋ ಅವು ಇತ್ತೆ ಪ್ರತ್ಯಕ್ಷಡ್ ಆಪುಂಡು. ದ್ರೌಪದಿಲಾ ದಾಯೆಗ್ ಲೆಪ್ಪುವಲ್? ಇಂದೆನ್ ಮನುಷ್ಯೆರ್ ತೆರಿಯೊಂದಿಜ್ಜೆರ್. ನಿಕುಲು ಮಾತೆರ್ಲಾ ದ್ರೌಪದಿಯಾದುಲ್ಲರ್ ಪಂಡ್ದ್ ಬಾಬಾ ತೆರಿಪಾವೆರ್. ಸ್ತ್ರೀಯೆರ್ ಸದಾ ಸ್ತ್ರೀಯಾದ್ ಜನ್ಮ ಪಡೆಪೆರ್ ಪಂದ್ ಅತ್ತ್. ರಡ್ಡ್ ಸರಿ ಸ್ತ್ರೀಯಾದುಪ್ಪು ಹೆಚ್ಚಿಗೆ ಇಜ್ಜಿ. ಮಾತೆಯೆರ್ ಓ ಬಾಬಾ ರಕ್ಷಣೆ ಮಲ್ಪುಲೆ ಈ ದುಶ್ಯಾಸನ ವಿಕಾರಗಾದ್ ತೊಂದರೆ ಕೊರ್ಪೆರ್ ಪಂದ್ ಬೊಬ್ಬೆ ಪಾಡುವೆರ್. ಇಂದೆಕ್ ವೇಶ್ಯಾಲಯವಂದ್ ಲೆಪ್ಪೊಡಾಪುಂಡು. ಇಂದು ನರ ರಾವಣರ್ದ್ ಸ್ಥಾಪನೆ ಆದುಂಡು. ಸ್ವರ್ಗೊಗು ಶಿವಾಲಯ ಪಂದ್ ಪನೊಡಾಪುಂಡು. ಶಿವಾಲಯ ಶಿವಬಾಬಾರ್ದ್ ಸ್ಥಾಪನೆ ಆದುಂಡು. ಬಾಬಾ ನಿಕಲೆಗ್ ಜ್ಞಾನೊನು ಕೊರ್ಪೆರ್. ಬಾಬಾಗ್ ಜ್ಞಾನ ಪೂರ್ಣೆರ್ ಪಂದ್ ಪನೊಡಾಪುಂಡು. ಜ್ಞಾನ ಪೂರ್ಣೆರ್ ಪಂಡ ಮಾತೆರ್ನಲ ಮನಸ್ಸುನ್ ತೆರಿದಿಪ್ಪುನಕುಲು ಪಂದ್ ಅತ್ತ್. ಇಂದೆರ್ದ್ ಪ್ರಯೋಜನ ಆಂಡಲ ಎಂಚಿನ? ಈ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನೊನು ಎನ್ನ ಹೊರತು ಬೇತೆ ಏರ್ಲಾ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ ಪಂದ್ ಬಾಬಾ ತೆರಿಪಾವೆರ್. ಯಾನೇ ಕುಲ್ದು ಓದವೆ. ಜ್ಞಾನ ಸಾಗರ ಬಾಬಾ ಒರಿಯೇ ಆದುಲ್ಲೆರ್. ಅಲ್ಪ ಭಕ್ತಿದ ಪ್ರಾಲಬ್ಧ ಉಪ್ಪುಂಡು ಸತ್ಯಯುಗ ತ್ರೇತೊಡು ಭಕ್ತಿ ಇಪ್ಪುಜಿ. ವಿದ್ಯೆರ್ದೇ ರಾಜಧಾನಿ ಸ್ಥಾಪನೆ ಆಪುಂಡು. ರಾಷ್ಟ್ರಪತಿ ಇಂಚಿನಕ್ಲೆಗ್ ಏತ್ ಜನ ಮಂತ್ರಿಲು ಉಪ್ಪುವೆರ್. ಸಲಹೆ ಕೊರ್ರೆ ಮಂತ್ರಿಲೆನ್ ದೀವೊನುವೆರ್. ಸತ್ಯ ಯುಗೊಟು ಮಂತ್ರಿಲೆನ್ ದೀವೊನ್ನ ಅವಶ್ಯಕತೆ ಇಪ್ಪುಜಿ ದಾಯೆ ಪಂಡ ಇತ್ತೆ ಬಾಬಾ ನಿಕ್ಲೆನ್ ಬುದ್ಧಿವಂತ ಆದ್ ಮಲ್ಪುವೆರ್. ಈ ಲಕ್ಷ್ಮೀನಾರಾಯಣೆರ್ ತೂಲೆ ಏತೊಂಜಿ ಬುದ್ಧಿವಂತೆ ಆದಿತ್ತೆರ್. ಬೇಹದ್ದ ರಾಜ್ಯ ಭಾಗ್ಯ ಬೇಹದ್ದ ಬಾಬಾರ್ದ್ ತಿಕ್ಕುಂಡು. ಬಾಬಾನ ಶಿವ ಜಯಂತಿನ ಆಚರಣೆ ಮಲ್ಪುವೆರ್. ಐಡ್ದಾವರ ಅವಶ್ಯವಾದ್ ಶಿವ ಬಾಬಾ ಭಾರತೊಡು ಬತ್ತುದು ವಿಶ್ವದ ಮಾಲೀಕ ಆದ್ ಮಲ್ತುದು ಪೋತೆರ್. ಇಂದು ಲಕ್ಷಾಂತರ ವರ್ಷದ ಪಾತೆರ ಅತ್ತ್ ಇಂದು ಕೋಡೆದ ಪಾತೆರ ಆದುಂಡು. ಎಡ್ಡೆ ವಿಷಯ. ಹೆಚ್ಚಿಗೆ ನನದಾದ ತೆರಿಪಾವೊಡು. ಬಾಬಾ ತೆರಿಪಾವೆರ್ ಮನ್ಮನಾಭವ. ವಾಸ್ತವಡ್ ಇಂದು ಕೋಡೆದ ವಿದ್ಯೆಯಾದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ. ಬಾಬಾಗ್ ಪೂರ್ಣ ಸಹಯೋಗಿಯಾಯೆರೆ ಚತುರೆರ್ ಬುದ್ಧಿವಂತ ಆದುಪ್ಪೊಡು. ಉಲಯಿ ಒವ್ವೇ ಗಡಿಬಿಡಿ ಉಪ್ಪೆರೆ ಬಲ್ಲಿ. ರಡ್ಡ್. ಸ್ಥಾಪನೆ ಬೊಕ್ಕ ವಿನಾಶದ ಕರ್ತವ್ಯನ್ ತೂವೊಂದು ಪೂರ್ಣ ನಿಶ್ಚಯ ಬುದ್ಧಿದಕುಲಾದ್ ಬಾಬಾನ ಅನುಸರಣೆ ಮಲ್ಪೊಡು. ಬಿಡುಗಾಸೆದ ಪರತ್ ಪ್ರಪಂಚೊರ್ದು ಬುದ್ಧಿನ್ ದೆತ್ತ್ದ್ ಪೂರ್ಣ ವಿಕಾರಿಯಾದುಪ್ಪೊಡು. ಮಿತ್ರ ಸಂಬಂಧಿ ಕಾಸ್ ಅಧಿಕಾರ ಇಂಚಿನವು ಮಾತೆರ್ದಲ ಮರಪೊಡಾಪುಂಡು. ವರದಾನ. ಸಂಘಟನೆ ಇತ್ತೊಂದು ಮಾತೆರ್ನಲ ಸ್ನೇಹಿಯಾವೊಂದು ಬುದ್ಧಿದ ಆಶ್ರಯ ಒರಿ ಬಾಬಾನ ಮಲ್ತೊನ್ನಂಚಿನ ಕರ್ಮಯೋಗಿ ಭವ. ಕೆಲವು ಜೋಕುಲು ಸಂಘಟನೆ ಸ್ನೇಹಿಯಾಯೆರ್ ಆಪುನ ಬದಲು ನ್ಯಾರೆ ಆದ್ ಬುಡ್ಪೆರ್. ಒಲ್ಪ ತಿಕ್ಕುದು ಬೂರುವೆನೋ ಪಂದ್ ಪೋಡ್ಯುವೆರ್. ಇಂದೆಕ್ ಬದಲು ದೂರ ಒರಿಯುನನೇ ಎಡ್ಡೆ ಪಂದ್ ಆಂಡ ಇಜ್ಜಿ. 21 ಜನ್ಮ ಪರಿವಾರದಕುಲ್ಡೊಪ್ಪೊಡು. ಒಂಜಿ ವೇಳೆ ಪೋಡಿಂಡ ದೂರ ಪೋಂಡ ಅಪಗ ಇಂದು ಸಹ ಕರ್ಮ ಸನ್ಯಾಸಿಯ ಸಂಸ್ಕಾರ ಆಂಡ್. ಕರ್ಮ ಯೋಗಿಯಾದುಪ್ಪೊಡು. ಕರ್ಮ ಸನ್ಯಾಸಿ ಅತ್ತ್. ಸಂಘಟನೆಡ್ ಇಪ್ಪುಲೆ. ಮಾತೆರ್ನಲ ಸ್ನೇಹಿಯಾದ್ ಆಂಡ ಬುದ್ಧಿದ ಆಶ್ರಯ ಒರಿ ಬಾಬಾನ ಆದುಪ್ಪೊಡು. ನನೊರಿಯೆ ಉಪ್ಪೆರೆ ಬಲ್ಲಿ. ಬುದ್ಧಿಗ್ ಬೇತೆ ಒವ್ವೇ ಆತ್ಮದ ಜೊತೆ ಗುಣ ಅತ್ತುಂಡ ಒವ್ವೇ ಆಕರ್ಷಣೆ ಮಲ್ಪೆರೆ ಬಲ್ಲಿ. ಅಪಗ ಪನೊಡಾಪುಂಡು ಕರ್ಮಯೋಗಿ ಪವಿತ್ರ ಆತ್ಮ. ಸ್ಲೋಗನ್, ಬಾಪ್ದಾದನ ರೈಟ್ ಹ್ಯಾಂಡ್ ಆದ್ ಲೆಫ್ಟ್ ಹ್ಯಾಂಡ್ ಅತ್ತ್. ಅಚ್ಚಾ, ಓಂ ಶಾಂತಿ.